ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಮಟನ್ ಗೀ ರೋಸ್ಟ್ ಎಂಚ ಮನ್ಪುಂಡು ತೂಕ ಫ್ರೆಂಡ್ಸ್. ಒಂಜಿ ಅರ್ಧ ಕಿಲೋ ಮಟನ್ಗೆ ಒಂಜಿ 10 ಕೆಂಪುದ ಮುಂಚಿ ಒಂಜಿ ಎಲ್ಲೆ ಪೀಸ್ ಪುಲಿ, ಒಂಜಿ ಅರ್ಧ ಚಮಚದಷ್ಟು ಗಸಗಸೆ, ಬೊಕ್ಕೊಂಜಿ ಅರ್ಧ ಚಮಚದಾತ ಎಡ್ಡೆ ಮುಂಚಿ, ಬೊಕ್ಕೊಂಜಿ 3 ಚಮಚದಾತ ಕೊತ್ತಂಬರಿ, ಬೊಕ್ಕೊಂಜಿ ಅರ್ಧ ಚಮಚದಾತ ಸೋಂಪು, ಒಂಜಿ ಅರ್ಧ ಚಮಚದಾತ ಜೀರ್ದೆರಿ, ಒಂಜಿ ಚಕ್ಕೆ 2 ಲವಂಗ, ಒಂಜಿ ಏಲಕ್ಕಿನ ಮೂಲು ಪಾಡೊಂದೆ. ಇದೇನಿತ್ತೆ ನಮ್ಮ ಎಣ್ಣೆ ಪಾಡಂದೇನೆ ಒಂಜಿ ಪನಲೆಟ್ ಡ್ರೈ ಅದು ಪೌಡ್ರ್ ಡ್ರೈ ಆದೆಂದೆ ನಮ್ಮ ಪೊದ್ಪೊಡು. ಫ್ರೆಂಡ್ಸ್, ಏನಂಡಲ್ಲ ಗೀತಾ ಕಿಚನ್ ಚಾನಲ್ ಹೊಸತು ತೂಪುನಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಂಡೆ, ಬೆಲ್ ಐಕಾನ್ ಆಲ್ ಸೆಟ್ ಮಾಡ್ತಂಡ ನಮ್ಮ ಮಲ್ತಿನ ವೀಡಿಯೋ ನಿಕ್ಲೆ ಬರ್ಪುಂಡು. ನೆಕ್ಕೊಂಜಿ ಕಂಡೆ ಬೊಲ್ಲುಲಿಲ್ಲ ಪಾಡೆ ಚೋಲ್ದೆತ್ತದು ನೀನು ಶೋಕ್ ಮಂತಡ್ ನಮ್ಮ ಪೊತ್ತೊನ್ಗ ಇದು 5 ದುಂಬೋರ ಮಟನ್ನೋರ ಬೇಯ್ಯರ್ ದೀಕ ಒಂಜಿ ಅರ್ಧ ಕಿಲೋ ಮಟನ್ ತೆತ್ತೊಂದೆ ನಾನು. ಐಕೊಂಜಿ ಚೂರು ಮಂಜಲ್ ದೊಡಿ, ಬೊಕ್ಕ ಆ ಮಟನ್ಡು ಒಂಚೂರು ಚರ್ಬಿದ ಅಂಶಲ ಉಪ್ಪೊಡು, ಬೊಕ್ಕ ನೆಕ್ ರುಚಿಗೆ ಬೋಡ್ತಿನಾತೆ ಉಪ್ಪು, ಬೊಕ್ಕ ಖಾರಕ್ಕೆ ಬೋಡ್ತಿನಾತ ಮುಂಚಿ ತೋಡಿ ಪಾಡೊಂದುಲ್ಲೇನು. ನೀನು ಶೋಕ್ ಮಂತ್ ಮಿಕ್ಸ್ ಮಂತೊನ್ಕ ನೆಕ್ಕಂತೆ ನೀರು ಒಂಜಿ 1/4 ಗ್ಲಾಸ್ ದಾತ ನೀರು ಪಾಡೊಂದು, ಹೆಚ್ಚೆ ನೀರು ಪಾಡೋನ್ನ ಪುಡ್ಚಿ ನೀನು ಶೋಕ್ ಮಿಕ್ಸ್ ಮಂತದ್ದು ಒಂಜಿ 1/4 ಲೋಟದಾತ ನೀರು ಪಾಡ್ದು ಅವೇನೊಂಜಿ 4-5 ಸಿಟಿ ನಮ್ಮ ಕುಕ್ಕರ್ಡ್ ಬೇಯ್ಪಾಗ ಇದೇನು ನಾನೈತೆ ಕುಕ್ಕರ್ಡ್ ಏನು ಬೇಯ್ಯರ್ದಿ ಐತೊಟ್ಟಿಗೇನು ಮೂಲೆ ಕಡೆ ರೆಡಿ ಮಂತಿದ್ದೇನ. ಮುಂಚಿದೇನು ಮಸಾಲೋನು ಡ್ರೈ ಆದ ನಮ್ಮ ಎಣ್ಣೆದಾಲ ಪಾಡ್ರೆ ಇಲ್ಲ ಅಂಚೆನೆ ಫ್ರೈ ಮಂತೊಂದುಲ್ಲ, ಗ್ಯಾಸನ್ನು ಮಾತ್ರ ಮೆಲ್ಲ ಜೀತ್ ಫ್ರೈ ಮಲ್ತೋ ನೋಡು. ಇದನ್ನು ನಮ್ಮ ಪಾಡ್ದಿನ ಗಸಗಸೆ ಪೊತ್ತುದು ಕಪ್ಪ ಹಾಪುಂಡ ಈಗೋಸ್ಕರ ಈ ತಾಯಿನೇ ಅವು ನನ್ನ ಚೌಲಿ ಬೊಕ್ಕ ನೀರು ಪಾಡ್ದು ನೈಸಾದ ಕಡೆಕ್ಕವೇನು ಇತ್ತೆ ಮೂಲೊಂಜಿ ಬನಲ್ಲದೆ ತಂದೆ ಮೂಲೊಂಜಿ 2 ಚಮಚದಾತ ನೇಯಿ ಪಾಡೊಂದುಲ್ಲೆ. ಇಕ್ಲಿಗೆ ನೇಯಿ ಜಾಸ್ತಿ ಬೊಡ್ಡು ಜಾಸ್ತಿ ಪಾಡೋನಿಲ್ಲ, ನಮ್ಮ 2 ಚಮಚದಾತ ಯಾವನು ಪಾಡೊಂದ ಇದು ನೇಯಿ ಶೋಕು ಬಿಚ್ಚಾಯ್ಬೇಕು ನಮ್ಮ ಕಡೆ ಕಡೆದಿತ್ತೇನೆ ಪೇಸ್ಟ್ ನೆಕ್ ಪಾಡೊಂದುಲ್ಲ ಇತ್ತೆ. ನೆಕ್ ನಮ್ಮ ಹೆಚ್ಚ ನೀರು ಕೂಟುನದಾಲ ಬುಡ್ಚಿ ಅಂಡ ಮಿಕ್ಸಿ ಜಾರ್ಡ್ ಒಂಚೂರು ಮಸಾಲ ಉಂಡು, ಒರಿದಿನ ಮಸಾಲನ ಇಟ್ಟು ಮಿಕ್ಸಿ ಜಾರ್ ದೆಕ್ಕದು ಅವೇನು ಮಾತ್ರ ಪಾಡೊಂಡೆ ಅವು ಮಸ್ತ್ ನೀರು ದೆಪ್ಪೊಚ್ಚಿ ಇದೇನು ನೇಯ್ಟು ಶೋಕ್ ಮಂತ್ ಮಿಕ್ಸ್ ಮಂತೊಂದುಲ್ಲೇನು. ಇತ್ತೆ ಮಿಕ್ಸಿ ಜಾರ್ ತೆಕ್ಕಿ ನಂಚಿನಂತೆ ನೀರು ಪಾಡ್ದು ಅವೇನು ಅಂತ ಶೋಕ್ ಮಂತ್ ನೆಕ್ಕಿತ್ತೆ ಮಿಕ್ಸ್ ಮಂತೊಂಡು ನಮ್ಮ. ಈ ಗ್ರೇವಿನ ಏತ್ ಶೋಕು ನಿಕ್ಕಲು ನೈಟ್ ಫ್ರೈ ಮನ್ಪರ ಆತ್ ರುಚಿ ಹಾಪುಂಡು ನಮ್ಮ ಮಟನ್ ಗೀ ರೋಸ್ಟ್. ಪೇಸ್ಟ್ ಏತ್ ನೈಸ್ ಆತ ನಿಕ್ಕಲು ವೀಡಿಯೋಡು ತೂವಂದುಲ್ಲಾರು ಆತ ನೈಸ್ ಆದವನ್ ಕಡೆಯೋಡು ಒಂಜಿ 5-10 ನಿಮಿಷ ನಮ್ಮ ಶೋಕ್ ಮಂತಿಂಚ ಮಿಕ್ಸ್ ಮಂತಿ ಬೊಕ್ಕ ನಮ್ಮ ಯಾಕಡೆ ಬೇಯ್ಪಾದಿತ್ತಿನ ಕುಕ್ಕರ್ಡ್ ಮಟನ್ದ ನೀರು ಸಮೇತ ಪಾಡೊಂದುಲ್ಲ. ಇತ್ತೆ ಗ್ಯಾಸನ್ನು ಜಾಸ್ತಿ ದೀದು ಮುಚ್ಚಲ ದಿವಂದೆ ನೆತ್ತ ನೀರ್ದ ಪಸೆ ಆಜಿ ನಡೆ ಮುಟ್ಟ ನಮ್ಮಂದೇನು ಕೊದ್ಯವಡು. ಇದು ಚಪಾತಿಗೆ ಪರೋಟೋಗು ಮಸ್ತ್ ರುಚಿ ಹಾಪು ನಿಕ್ಕುಲು ಒಂದ್ಸತಿ ಟ್ರೈ ಮಂತು ತೂಲೆ. ನಮ್ಮ ಮಲ್ತಿನ ವೀಡಿಯೋದಲ್ಲ ನಿಕ್ಲಿಗೆ ಆಯ್ನಾತ್ ಇಷ್ಟ ಅಂಡ ಉಪಕಾರ ಅಂಡ ಆಯ್ನಾತ್ ನಮ್ಮ ವೀಡಿಯೋನು ಲೈಕ್ ಮಂತು ಶೇರ್ ಮಂತು ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪುಲೆ. ನಿಕ್ಕಲು ತೂವೊಂದುಲ್ಲಾರು ಗ್ರೇವಿ ಆ ಕಲರ್ ಬತ್ತನೊಂದು ಕೊಜ್ಜಿದು ಐತ ಮೇಲಿಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದವರ ಮಿಕ್ಸ್ ಮಂತಂಡೆ ಅವು ಮೂಲು ಉಪ್ಪುದಲ್ಲ ಕಮ್ಮಿ ಆತಂಡ ಸೇರಾವಲ್ಲಿ ನಿಕ್ಕಲು ನೆರ್ದಲ ಗಟ್ಟಿ ಬೋಡುಂದಂಡ ನಾನು ಅಂತೆ ಕೊದ್ದೆಲೆ ನಾನೊಂದು ಚಪಾತಿಗೆ ಮಲ್ತಿನ ಇಟ್ಟ ಹತ್ರ ನೆತ್ತ ಅಂತೆ ಗ್ರೇವಿ ಉಪ್ಪಾಡೊಂದು ಈತೆ ಕೊದ್ದೆ ಒಂದುಲ್ಲೆ ನಾನು ಗ್ಯಾಸ್ ಆಫ್ ಮಾಡ್ಬೋ ಐಕ್ಕೋಸ್ಕರ ನಿಕ್ಲೆ ಜಾಸ್ತಿ ಒಂಥರ ಗ್ರೇವಿ ಗಟ್ಟಿ ಬೋಡಂದು ನಾನು ಅಂತೆ ಕೊದ್ದೆ 2 ಅಂಡು ತೂಯರತ್ತ ನಮ್ಮ ಮಲ್ತಿನ ವೀಡಿಯೋನು. ಈ ವಿಡಿಯೋನು ತೂಯಿನಿಕ್ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಗಳು.